ಮುರಣಿ ಎನ್ನ ಸಂಬಂಧದ ಒಂಜಿ ಸಾವು ನಡತದೆ. ಯಾರು ಬಂಡ ಆಯ್ತು ಪೂರ ಬಡವೆ ಪೂರ ಖರ್ಚಿಯನ್ನು ಕೊರಪೆ ಅಂಡ ಒಂಜಿ ಕಂಡೀಷನ್ ಉಂಟು ನಿಕ್ಕಲ್ಟ ಆ ಸಾವುದಾನಿ ರಾತ್ರಿ ಗಂಗಸರದಿಯರ ಬಲ್ಲಿ ಒತ್ತೊಂಡೆ ಪೂರ ಖರ್ಚಿಗೋರು ನಾವು ಒಂಜಿ ಒತ್ತೊಂಡೆ ಬಲಸದಾನಾಗ ಬರೀ ಕುಟ್ಟಿಯರು ಗಂಗಸರ ಇಜ್ಜಾಯ್ತು ಕತ್ತಲ್ ಸರ್ ಐತೆ ಮಲ್ಲ ಜನ ದುಂಬ ఆయన ಅಮ್ಮೇದಿತ್ತು ಜನ ఆయన ಅಜ್ಜೆದಿತ್ತು ಜನ ತಮ್ಮಲ್ಲಿ ಇತ್ತಿದ್ದ ಇಜ್ಜು ಮನ್ಪಂದುಗುಳ್ಳೆ ಯಾನ ಮುಂಡಸ್ ಕಟ್ಟಿ ಯಾನ ಯಜಮ ಪ್ರಾರ್ಥನೆ ಹೇಳ್ತಾರೆ ಎಂಕುಲೊಂದು ಖುಷಿಯಲ್ಲಿ ಬರ್ತಾನೆ ಪೂರ ಬಲಸದಾಯವಕ್ಕೆ ಏನು ಪ್ರಾರ್ಥನೆ ಹೇಳ್ತಾರೆ. ಸ್ವಾಮಿ ಹಿರಿಯಾಗಿನಾರೆ ಇತ್ತ ದೇವರಾಗಿನ ಆತಾರೆ ದೇವರಾಗಿನ ಆತಾರೆ ಆ ಲೋಕಕ್ಕೆ ಹೋಗ್ತಾರೆ. ಆ ಲೋಕ ಅಂದ್ ಗೊತ್ತಿಜ್ಜು ಸ್ವರ್ಗನ ನರಕ ಆ ಲೋಕಕ್ಕೆ ಹೋಗ್ತಾರೆ. ದುಂಬು ಜೀವಮಾನ ಪುನಃ ಗಂಗಸರ ಪಡ್ತೀರ ಹಾಳಾತಾರೆ ಕುಟುಂಬಗಳು ತೊಂದರೆ ಇತ್ತೀರು ಸೈತ್ಯವಕ್ಕೇನ ಗಂಗಸರದಿ ಇದು ಆ ಲೋಕ ನೀರು ಹಾಳು ಮಲ್ಪನ ಬೊಡ್ಚಿನ್ನ ಎಂಕುಲು ಗಂಗಸರದಿ వచ్చಿ ಬಂತ ಸತ್ಯ ನಡ ಗಂಗಸರದಿ వచ్చಿ ಬಂತ ಗಂಗಸರದಿ ಅಂಚಾದ ಈರು ಪೋಯಿನ ಲೋಕ ಸ್ವರ್ಗನ ಒಟ್ಟೆಡುಪ್ಪುದೇನು ಪಂಡು ವಿಜಯ ಬತ್ತಾನ ನಿನ್ನೊಂದು ಅಧಿಕ ಸಂಘ ಜೋರ ಇಡೇ ಬೆಲೆ ಮಾಮೂಲಿ ದಾದ ಈರು ಗಂಗಸರ ದಿವೋಡು ಬಂಡಂತೆ ದಾದಕ್ಕೆ ಬಂದೆ ಕಾರಣ ಯಾನ್ ದೀಪೆಲ್ಲ ದಾದ ಆಯ್ ಬರೊಂದಿತ್ತೆ ಮಾರೆ ಓಹೋ ಆಯ್ ಪರೊಂದಿತ್ತಿನ ದೀವಡು ತಿನ್ನೊಂದಿತ್ತಿನ ದೀವಡತ್ತೆ ಯಾನ್ ಇರಡಕ್ಕೇನು ಒಂಜಿ ಪ್ರಶ್ನೆಕೇನುವೆ ಆರ್ನ ಪುದರ ರಮೇಶನ್ನೇ ಆರು ತೀರಿರತ್ತೆ ಆರು ಭೂಮಿಗೆ ಪುಟ್ಟುನಗ ಸುರು ಬರ್ತೀನಿ ಅವು ಮಿರೆ ಪೇರ್ದ ಪೇರ್ಪು ದೀಪರ ಇರೋದು ಐಲೋಕ ಬರ್ತೀನಿ ಅವು ಗೋಮಾತೆನ ಪೇರು ಅವೇನ್ ದೀಪರ ಅವು ಜೀರೆಗೆ ಅವು ದಿವಡು ನೀರಿನ ಮಂಡೆಡಿಚ್ಚಿ ಬೊಕ್ಕ ಆಯನ ಮರಳು ಬುದ್ಧಿಡು ಕಲ್ತೊಂದಿನ ದಿವಡು ಮಣಪರತ್ತ ಈರಿನ ಅಂಡೆ ಬಿರ್ಕಿ ಮನಂದ ಬೊಕ್ಕಂಚಿನ ಬಂದದಕ್ಕೆ ಆಲೋಚನೆ ಮಲ್ಪಡು ಒಂದು ವಾಸ್ತವ ಸತ್ಯ ಉದೇನಿಕಲ ಜೋಕ್ಲೆ ಕಲ್ಪಲೆ ದುಂಬದ ಬದುಕಡು ಪಾಲನೆ ಮಲ್ಪಲೆ ಆಲೋಚನೆ ಮಲ್ಪಲೆ ಈ ರೀತಿಯ ದುಶ್ಚಟ ಮುಕ್ತವಾಯಿನಂಚುತ್ತಿನ ಕುಟುಂಬ ನಮ್ಮ ನಿರ್ಮಾಣ ಆವಡು ಆಚರಣೆ ನಮ್ಮ ಶುದ್ಧತೆ ಬೋದು.